ಹಾಯ್ ಬೊಕ ಮಾತೆರ್ಲ ಎಂಚಿನ ಮಲ್ತೊಂದುಲ್ಲೆರ್. ಈ ಬರ್ಸದ ದಾದ ಮನ್ಪುಡು ಬೇಲೆ ಪೋಯಿನಕುಲು ಪಾಪ ಬೇಲೆ ಮಲ್ತೊಂದುಲ್ಲೆರ್. ಅಕ್ಲೆಗ್ ಬುಡ್ದು ಬರ್ರೆಲ ಅತ್ತ್ ಕುಲ್ಲರೆಲ ಅತ್ತ್ ಅಂಚ ಆವೊಂದುಂಡು. ಆಂಡ ಬರ್ಸ ಜೋರು ಬರೊಂದುಂಡು ತೂಲೆ. ವೀಡಿಯೋ ಮಲ್ಪುನಕ್ಲೆ ಪಿದಾಯಿ ಪೋದು ವೀಡಿಯೋ ಮಲ್ಪರೆ ಆಪುಜಿ. ಅಂಚ ಇತ್ತೆ ಅನ್ನಟ ಪಿದಾಯಿ ಬತ್ತ್‌ದ್ ವೀಡಿಯೋ ಮಲ್ತೊಂದುಲ್ಲೆ. ಕೋಡೆ ಯಾನ್ ಪದ್ಯ ಪನ್ಪಿನೆಕ್ ಮಾತ್ರ ಖುಷಿ ಆಪುಂಡು ಈರ್ನ ಸ್ವರಲ ಆಯ್ತು ಪನೊಂದುಲ್ಲೆರ್. ಅಂಚ ಇನಿ ಒಂಜಿ ಪದ್ಯ ಪನೊಂದುಲ್ಲೆ ತೂಲೆ. ಮಳೆ ಬಂತು ಮಳೆ, ಮಳೆ ಬಂತು ಮಳೆ, ಹನಿ ಹನಿಯಾಗಿ ಬಂದಿತು ಬಾನಿಂದ, ಕಾಯೂರ ಕೆರೆಯ ತುಂಬಿತು ಆನಂದ, ಓಹೋ ಆನಂದ, ಕಾಯೂರ ಕೆರೆಯ ತುಂಬಿತು. ಈ ಪದ್ಯನ ಕೇಂದಾರ ನಿಕುಲು? ಯಾನ್ ಈ ಪಿಕ್ಚರ್ ಪೋತೆ ದುಂಬು. ಅವ್ಲು ಬಾರಿ ಬರಗಾಲ, ಬರ್ಸನೆ ಇಪ್ಪುಜಿ. ಅಂಚ ಕೆರೆಟ್ ನೀರು ಆವೊಡು ಪಂಡ್‌ದ್ ಅರ್ಜುನ್ ಸರ್ಜಾ ಎಲ್ಯ ಉಪ್ಪುನಗ ಪದ್ಯ ಪನ್ಪಿನ ಪದ್ಯ. ಪದ್ಯಲೆಲ್ಲ ಆಯ್ಕಿತ್ತುಂಡು, ಅಂಚನೆ ಪಿಕ್ಚರ್ಲೆಲ್ಲ ಆಯ್ಕಿತ್ತುಂಡು. ಒಂಜಿ ಇಷ್ಟ ಪಿಕ್ಚರ್ ಏರೆಗ್ಲ ಇಷ್ಟ ಆವಂದ್. ಆಂಡ ಅಪಗ ಮಾತ್ರ ಪಿಕ್ಚರ್ಲ ಆಯ್ಕಿತ್ತು ನಾವು. ಅಂಚ ಈ ನಮ್ಮ ಪರ ನೀರಿಜ್ಜಂದಿನ ಟೈಮುಡು ನೀರುಗೋಸ್ಕರ ನಮ್ಮ ಮಸ್ತ್ ಪರದಾಡುವ. ಅಪಗ ನಂಕ್ ಈ ಬರ್ಸ ಬೋಡುಂದಾಪುಂಡು. ಅಂಚಾದ್ ಈ ಬರ್ಸನ್ ಲೆಪ್ಪುನಂಚಿನ ಒಂಜಿ ಪದ್ಯ. ಬೊಕ್ಕ ತೂಲೆ ಬರ್ಸ ಲಾಯ್ಕ್ ಬರೊಂದುಂಡು. ಬರ್ಸ ಒಂತೆ ಜನಕ್ ಬೇಜಾರ್ಲ ಆವು ಪಂಡ ಬೇಲೆ ಮಲ್ಪುನ ಪಿದಾಯಿ ಬೇಲೆ ಮಲ್ಪುನಕ್ಲೆಗ್ ಮಾತ ಒಂತೆ ಬೇಜಾರಾವು. ಆಂಡ ನಂಕ್ ಈ ಬರ್ಸದ ಅಗತ್ಯ ಉಂಡು. ಈ ಬೈಲ್ ಪೂರ ಇತ್ತೆ ನೀರ್ ಆಂಡಲ ಮತ್ತ ಬೊಕ ಬೇತೆ ಮಲ್ಲ ಮಲ್ಲ ಗುವೆಲ್ಲೆಡ್ ಮಾತ ನೀರ್ ಇತ್ತುಂಡಲ ಫುಲ್ ಆತುಜಿ. ಅಂಚ ನನಲ ಒಂತೆ ದಿನ ಬರೊಡಾಪುಂಡು. ಬತ್ತುಂಡ ಬರ್ಸ ಲಾಯ್ಕ್ ಬತ್ತುಂಡ ನೀರ್ ಮಾತೆರೆಗ್ಲ ಎಡ್ಡೆ ಆಪುಂಡು. ಕಂಡ ಬುಳೆ ಬುಲೆಪಿನಕ್ಲೆಗ್ ಮಾತೆರೆಗ್ಲ ಈ ಬರ್ಸ ಬೋಡಾಪುಂಡು. ಅಂಚಾದ್ ಈ ಬರ್ಸದ ಒಂಜಿ ಪದ್ಯನ್ ಪಂಡುದು ಇನಿತ ಎಲ್ಯ ವಿಡಿಯೋನು ಉಳ್ಳೆತ್ತಾಯನ ಜೀವೋಡು. ಎಂಚ ಉಂಡ್ಯಾ? ರೇಟ್ ಎಂಚ ಉಂಡ್ಯಾ? ಎಲ್ಪ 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 ತೈನಾ? ಏ ಗುಣನ ತೆಗೊಣದು ಆಯ್ ಕೊಂಚ ಮದ್ಮೆ ಒಟ್ಟಿಗೆ ಅಂಚೆ ಕೊಡೆ ದುಬೈ ಹಿಡ್ದು ಬೈದಿನಿ. ನಿಕ್ಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಪುಂಡು. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಪನೊಂದು, ವಿಜಯ ವ್ಲಾಗ್ಸ್ ಬೆದ್ರಗ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಯಾನ್ ಇನಿತ ವಿಡಿಯೋ ಮುಗಿತೊಂದುಲ್ಲೆ. ಬಾಯ್.